ಇತ್ತೆ ವಿಚಾರಗೋಷ್ಠಿ ಮೂಲ ನಡಪೆರುಂಡು. ನೆಕ್ ಸರ್ವ ತುಳುವಪ್ಪೆ ಜೋಕ್ಲೆನ್ಲ ಮೋಕೆಡಿ ಲೇಸುಗ ಎದುಕೊನೊಂದುಲ್ಲೆ. ಈ ಲೇಸುಡು ಪಾಲ್ ದೆತೊನಂಚಿತ್ತಿನ Swathi Bhashri maths college, Vani K U C M, Kannik S Saint Mary school, Prajwal Shri Niranjana Swami college, ಅಂಚನೆ ಮೊಹಮ್ಮದ್ ಲುಕ್ಮಾನ್ ಯೂನಿವರ್ಸಿಟಿ ನೆಲ್ಯಾಡಿ, ಕಾರ್ತಿಕ್ ವೆಂಕಟರಮಣ ಕಾಲೇಜ್, ಅಂಚನೆ ಸಮ್ಮೇಳನದ ಗುರ್ಕಾರ ಅನನ್ಯ ಜೀವನ್ ಉಳ್ಳಾಲ್, ಗೋವಿಂದಾಸ್ ಕಾಲೇಜ್ ಸುರತ್ಕಲ್, ಬೊಕ್ಕ ಉದೀಪನ ಮಲ್ತಿನಂಚಿತ್ತಿನಾರು Harshit K S V S college Bantwal, ಬೊಕ್ಕ ಗೋಷ್ಠಿ ಸಂಯೋಜನೆ ಮಲ್ಪುನಾರು ಬೆನಿರ್ ಜಿ ಅಮ್ಮನ್ನ, ಸದಸ್ಯರು ತುಳು ಪರಿಷತ್ ಮೊಕ್ಲೆನಿ ಲೇಸಗ ಮೋಕೆಡೆದುಕೊನೊಂದು ಮಿತ್ತ ಚಾವಡಿಗೆ ಬರಡೊಂದು ಕೇನೊಂದುಲ್ಲೆ. ತುಳು ಪರಿಷತ್ ಬೊಕ್ಕ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸೇರಿಗೆಡು ಕಡೀರ್ದ ವಿದ್ಯಾರ್ಥಿಗಳ ತುಳು ಉಚ್ಚಯ ನಡತೊಂದುಂಡು. ಕರಿನ ರಡ್ಡು ದಿನಟ ಪಿರವುಡು ಗೌರ್ಮೆಂಟ್ ಕಾಲೇಜು ಕೆಲವು ಸ್ಪರ್ಧೆ ನಡತುಂಡು. ಐಟ್ ಒಂಜಿ ಸ್ಪರ್ಧೆ ಭಾಷಣ ಸ್ಪರ್ಧೆ. ಐತ ವಿಷಯ ತುಳುನಾಡದ ಸೌಹಾರ್ದ ಪರಂಪರೆ ಬೊಕ್ಕ ಬದುಕು. ಈ ವಿಷಯಡು ಭಾಷಣ ಸ್ಪರ್ಧೆ ನಡತುಂಡು. ಐಟ್ ಎಂಗ್ಲೇನ್ ಐಟ್ ಕೆಲವರೇನು ಮಾತ್ರ ಆಜಿಸ್ತದೆ ಇನಿ ಹಗಲು ಆ ವಿದ್ಯಾರ್ಥಿಗಳ ಮೂಲ ಭಾಷಣ ಮಲ್ಪಡು ಪಂಡ ನೆರೆಟ್ ಎಂಕ್ಲಾಗಲ ಲೇತದ ಒಂಜಿ ವಿಶೇಷತೆ ಪಂಡ ಮಾತಾ ವಿಭಾಗಡ್ಲ ನೆಕ್ ಸ್ಪರ್ಧೆಗೆ ಜೋಕುಲು ಬತ್ತಿತ್ತೇರು. ಎಂಕುಲು ಎನ್ನನು ಟಿ ವಿ ಡಿ ಮಾತ್ರ ತೂವನಾಗ ಒಂಜಿ ನಾಲೈದು ಜನ ಮಾತ್ರ ಮದಿಪು ಪನ್ಪಿನಗಲು, ಎಮ್ ಸಿ ಮಲ್ಪನಗಲು, ಟೋಸ್ಟ್ ರೈಸ್ ಮಲ್ಪನಗಲು ಪೇರ್ಪಣದ ಎನ್ನುವ ನಮ್ಮ ಮಾಡಿದ ಸ್ಪರ್ಧೆ ತೂತುಂಡ ಚಮಣ ಅಲ್ಪ ಕಮ್ಮಿ ಜನ ಇತ್ತೀನಿ ಸ್ಪರ್ಧೆ ನಡಪನಾಗ ತೂಪಿನಗಲು ಕೇನ್ನಗಲು ಸ್ಪರ್ಧೆಗಳು ನಡೆದು ಜಾಸ್ತಿ ಜನ ಇತ್ತಿಜರ ಅಲ್ಪ ಒರೆಡ್ದವ್ರಿ ಬಿರ್ಸೇರು ಇತ್ತಾರೆ. ತೀರ್ಪುಗಾರರ ಬತ್ತಿನಗಲಿಗೆ ಎಂಕಲೆ ಬಂಗಾಣ ಸಾರ ಪಂಡರಗಲು ಎಂಕಲೆ ಬಂಗಾಣ ಅವನು ತೀರ್ಪು ಮಲ್ಪರೆ ಅಂಚಾದ ಒಂಜಿ ಕಾಲು ಮಾರ್ಕ್ ಅರ್ಧ ಮಾರ್ಕ್ ಇಂಚಾಗಲು ಕಮ್ಮಿ ಆದ ಎಂಕಲು ಆಯ್ಕೆ ಮಲ್ಪಡ ಆಂಡ್ ದೆಪಂಡ ರೂಲ್ಸ್ ಬುಡ್ದು ಎಂಕಲೆ ಹೋರಾಯ್ಜಿ. ಅಂಚಾದ ಒಂಜಿ ಕೆಲವು ಜನಕ್ಕಲ್ಲಿ ಮಾತ ಇನಿ ಈ ಸಮಯದ ಒಂದೆಟ್ ಅವಕಾಶಗಾದ ಕೆಲವು ಜನ ಮಾತ ಎಂಕಲು ಆಯ್ಕೆ ಮಲ್ತಿನಿ ಇನ್ನಿತ್ತ ಈ ವಿಚಾರಗೋಷ್ಠಿ ನಡಪೊಂದಿಲ್ಲ. ಸುರುಕಾದ ಸ್ವಾತಿ ಭಾಶ್ರೀ ಮ್ಯಾಪ್ ಕಾಲೇಜ್ ಮೇರೆರ್ದಿತ್ತ ವಿಚಾರಗೋಷ್ಠಿ ನಡಪೆರುಂಡು. ಮೂಡಾಯಿ ಗಟ್ಟಡ್ದು ಪಡ್ಡಾಯಿ ಕಡಲ್ ಮುಟ, ತೆಂಕಾಯಿ ರಾಮೇಶ್ವರಡ್ದು ಬಡಕಾಯಿ ಬಾರ್ಕೂರು ಮುಟ, ಪಾರಾದಿಂಚಿನ ಪಚ್ಚೆ ಐಸಿರದಿಂಜಿದ ಪೊರ್ಲ ಕಂಠದ ಈ ತುಳು ನಾಡಡು ಪುಟ್ಟಿನ ನಮ್ಮನೆ ಧನ್ಯೊಲು. ಭಾರತ ಸನಾತನ ಧರ್ಮದ ದೇಶ. ಅನೇಕತೆಡು ಏಕತೆನು ಸಾರುನು ನಮ್ಮ ವೈಶಿಷ್ಟ್ಯ. ಅನೇಕ ಧರ್ಮದಕುಲು ಒಂಜಪ್ಪೆ ಜೋಕುಲ್ಲೆಕ್ಕ ಸಾಮರಸ್ಯಡು ಬದುಕುದು ವಿಶ್ವಡೇ ಅತ್ಯುನ್ನತ ಗೌರವಗ ಪಾತ್ರವಾಯಿನ ದೇಶವಾದ ಬೆಳೆಯೊಂದುಂಡು. ಅಂಚಿಪ್ಪುನಗ ತುಳುನಾಡು ಭಾರತದ ಒಂಜಿ ಅಂಗನೆ ಅತೆ. ದ್ರಾವಿಡ ಭಾಷಾ ಮೂಲದ ಕ್ಲಾಯಿನ ತುಳುವೆರು ಸಿರಿವಂತೆರೆ ಅತೆ. ತುಳುನಾಡು ಪಂಡಿ ಕೂಡಲೇ ನೆನಪಾಪಿನಿ ಮುಲ್ತದ ಸಂಸ್ಕೃತಿ, ಧಾರ್ಮಿಕ, ಐತಿಹಾಸಿಕ, ಜಾನಪದ ಕಲಾ ವೈಶಿಷ್ಟ್ಯ. ದೇವಮಂದಿರಲು, ದೈವಸ್ಥಾನಲು, ಚರ್ಚ್, ಮಸೀದಿಲು ಮುಲ್ತದ ಕಾರ್ಣಿಕ ಕ್ಷೇತ್ರಲಾದ ತೂವೆರ ತೋಜುಂಡು. ತುಳುನಾಡದ ವೈಶಿಷ್ಟ್ಯ ಪಂಡ ಓಲೆ ಜಾತ್ರೋತ್ಸವ ಉಪ್ಪಡು, ನೇಮೋತ್ಸವ ಉಪ್ಪಡು, ಚರ್ಚ್ ಮಸೀದಿಡು ಒವ್ವೇ ಉತ್ಸವ ಉಪ್ಪಡು ಮಾತಾ ಧರ್ಮದಕ್ಲೆನ ಸಾಮರಸ್ಯ ದೆರ್ತು ತೋಜುಂಡು. ಪೋಯ್ ವರ್ಷ ಪುರಾಲ್ಡ್ ನಡೆತಿನ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡ್ ದೇವಸ್ಥಾನದ ಪರಿಸರದ ಮುಸ್ಲಿಂ ಬಾಂಧವರು ದೇವಸ್ಥಾನಗ ಬತ್ತಿ ಭಕ್ತಲೆಗ್ ನಂದಿನಿ ಮಸಾಲ ಮಜ್ಜಿಗೆದ ಉಚಿತ ಸೇವೆನು ಕೊರ್ದು ಅಕಲ್ನ ದೊಂಬುದು ದಣಿವೆನು ತೀರಿಸಾದು ಸೌಹಾರ್ದ ಮೆರೆದರು. ಅಂಚನೆ ಬಪ್ಪನಾಡು ನಡೆತಿನ ಬ್ರಹ್ಮಕಲಶೋತ್ಸವ ಸಂದರ್ಭಡುಲ ಕ್ರೈಸ್ತ ಬಾಂಧವರು, ಮುಸ್ಲಿಂ ಬಾಂಧವರು ಹೊರೆಕಾಣಿಕೆ ಕೊರ್ದುಲ ಸಹಾಯ ಮಂದಿರು. ಅಂಚನೆ ನಮ್ಮ ಕುಡ್ಲದ ನೆಹರು ಮೈದಾನ್ ಮುಲ್ತ ಬರಿತ ಹಜರತ್ ಸೈದಾನ್ ಬೀಬಿ ದರ್ಗಾ ಮೂಲು ಜಾತಿ ಭೇದದಂತೆ ಮಾತಾ ಧರ್ಮದಕುಲು ಬತದು ಭಕ್ತಿ ಶ್ರದ್ಧೆಡು ನಟ್ಟದು ಪೋಪೆರು. ಈ ಒಂಜಿ ದರ್ಗಾ ಕುಡ್ಲದ ಜನಕುಲೆಡು ಸೌಹಾರ್ದತೆ ಉಂಡು ಪನ್ಪಿನ ಕೊಂಜಿ ಪ್ರತ್ಯಕ್ಷ ಸಾಕ್ಷಿ ಇಂದು ಪನ್ಪೆ. ಇತ್ತೆ ನಿಕ್ಲಿನ ದುಂಬು ವಾಣಿಕೆ ಯುಸಿಎಂ. ಬಡಕಾಯಿ ಭದ್ರಗಿರಿಡ್ದು ತೆಂಕಾಯಿ ಚಂದ್ರಗಿರಿ ಮುಟ್ಟ, ಮೂಡಾಯ್ದ ಗಟ್ಟದ ಬರಿಡ್ದು ಪಡಕಾಯಿ ಕಡಲಕೆರೆ ಮುಟ್ಟ, ಬಂಗಾರದ ಉಡಲ ಉಪ್ಪು ನಂಚಿತ ನರಮಾನಿಲು ಎನ್ನ ತುಳುವೆರು. ಇಂಚಿತ್ನ ತುಳುನಾಡಿ ಎನ್ನ ನಾಡು. ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಮಣ್ಣು ದೈವ ದೇವರ ಸ್ಥಾನ ಸತ್ತಿಗೆ ದಾತು ಮಲ್ಲ ಹರಿವನ ದಾತು ಉರುಂಟು ಪನವು ದಾತು ಪೊರ್ಲು ಏತು ಪೊರ್ಲು ಎನ್ನ ತುಳುವ ನಾಡು ಸತ್ಯದಪ್ಪೆ ಮಂತ ದೇವತೆ ನೆಲೆ ಅನಂಚಿತ್ನಿ ಬೀಡು ದೈವದ ಪುಟ್ಟಿ ಬತ್ತಿ ಕಲೆ ಕಾರ್ನಿಕನು ಪಾರ್ದನ ಪಂದದ ಬೊಟ್ಟು ಪನ್ಪುನ ರಾಗ ಪಾರ್ದನ ವೀರ ಪುರುಷರ್ನ ಆರಾಧನೆನು ಐಕ್ಲಿನ ಬೀರು ಬಿರುದನು ಪನ್ಪುನಂಚಿತ್ನ ರಾಗ ಬೀರ ಸಂಧಿ ಬೆನ್ನಿ ಬೇಸಾಯ ಮನ್ಪುನಗ ಬೇಲೆ ಸಾಗೆರೆ ಪನ್ಪಿನ ಓಬೆಲೆ ದೈವ ಕುರ್ಪಿ ನುಡಿ ಮದಿಪು ಕಂಡ ದಪ್ಪುನಗ ಎರುಕುಲಿನ ಕಾಲ ಬೊಲ್ಲನು ಮಾನಾವುನಂಚಿತ್ನ ನುಡಿ ಉರಲು ದೇವರನ್ನು ಒಲಿಪುನಂಚಿತ್ನ ಭಜನೆ ಯಕ್ಷಗಾನ ಶೋಭಾನೆ ಸಿನಿಮಾ ತುಳುನಾಡದ ಪರಂಪರೆ ಒಂಜಾರಡ್ಡ ಪತ್ತಪ್ಪೆ ಜೋಕುಲು ಒಂಜಿ ಬಟ್ಟಲಿಡು ಉನ್ಪುನಂಚಿತ್ನ ದೃಶ್ಯ ಓಳು ತಿಕ್ಕುನು ಪಂಡ ಅವಿಯನ್ನ ತುಳುನಾಡ್ದು ಬಂದುಲೆ ತುಳುನಾಡ ಪರಂಪರೆನು 5 ನಿಮಿಷಡು ಪನ್ಪುನಂಚಿತ್ನ ಪರಪರತ್ತು ದಯ ಪಂಡ ಪರಶುರಾಮನ ಸೃಷ್ಟಿದ ಈ ತುಳುವ ನಾಡು ಇನಿಕೋಡೆ ಪುಟ್ಟು ದಿನತ್ತು 15ನೇ ಶತಮಾನದ ಇತಿಹಾಸ ಉಪ್ಪುನಂಚಿತ್ನ ಬಂಗಾರದ ನಾಡು ಈ ಎನ್ನ ತುಳುವ ನಾಡು ಇಂಚಿತ್ತಿ ನಾಡು ಸೌಹಾರ್ದತೆ ಪನ್ಪುನ ಪಾತ್ರಕ್ಕೆ ಎನ್ನಾಗ ಎಂಕ್ ಬಾರಿ ಖುಷಿ ಆಪುಂಡು. ನಮ್ಮ ಸೌಹಾರ್ದತೆ ನಮ್ಮ ನಮ್ಮ ನಡುಟು ಎಂಚುಂಡು ಪನ್ಪಿನ ಏತು ಮುಖ್ಯನೋ ನಮ್ಮ ಕೈತಂದಕ ನಡುಟು ಎಂಚುಂಡು ಪನ್ಪಿನಲ್ಲ ಆತೆ ಮುಖ್ಯ. ತುಳುನಾಡು ತುಳುನಾಡು ಪನ್ಪುನ ನಮ್ಮ ತುಳುನಾಡು ಖಾಲಿ ತುಳುವೆರತ್ತು ಮುಲ್ಪ ಹಿಂದುಲುಳ್ಳೇರು ಮುಸ್ಲಿಮರುಳ್ಳೇರು ಸಿಖ್ಯರುಳ್ಳೇರು ಜೈನರುಳ್ಳೇರು ತೆಲುಗುಳ್ಳೇರು ತಮಿಳುಳ್ಳೇರು ಮಾತೆರ್ಲ ಉಳ್ಳೇರು ವಾ ರೀತಿ ಇಡೀ ಪ್ರಪಂಚಡೆ 100 ಜಾತಿ ಸಾರ ಧರ್ಮನ ಪತಂದು ಭಾರತ ಮೆರೆಯುಂಡೋ ಅಂಚನೆ ಈ ಕರ್ನಾಟಕದ ಎನ್ನ ತುಳುನಾಡು ಮೆರೆಯುಂಡು ಪನ್ಪುನೇಕ ಯಾನ್ ಖುಷಿ ಪಡಿಪೆ. ಅವೊಂಜಿ ದಿನ ಇತ್ತಂಡು ಆಟಿರ್ದು ಬೊಕ್ಕ ಅರೆಗಾಲ ಮಾಯಿರ್ದು ಬೊಕ್ಕ ಮರಿಯಾಲ ಪನ್ಪಿ ನಂಬಿಕೆಡು ಕಾರ್ದಿಲ್ದ ಜಡಿ ಬುಲ್ಲಡ ಆಟಿದ ಆನೆದ ಬೆರಿ ಪೊಡಿಪುನಂಚಿತ್ನ ದೊಂಬುಡು ಬೆನ್ನಿ ಮಂತಿದ್ದು ದಾನ ಧರ್ಮನು ಮಂತಿದ್ದು ಸತ್ಯ ಧರ್ಮದ ತಾದಿರಿ ನಡ್ತೊಂದು ಬೈದಿನಿ ನಮ್ಮ ಹಿರಿಯಲು ಬಂಟೆ ಬಿರುವೆ ಓಡಾರಿ ಮೇರೆ ಕೊರಗೆ ತಂಕುಲೆ ಆಯ್ನ ಆಚಾರ ಮಂತೊಂದು ಒಂಜಿ ಆಚರಣೆಗೆ ಬೊಕ್ಕೊಂಜಿ ಆಚರಣೆ ಒಂಜಿ ಗೂಡೊಂದು ಒಂಜಿ ಜನಾಂಗದೊಟ್ಟಿಗೆ ಬೊಕ್ಕೊಂಜಿ ಜನಾಂಗ ಕೈ ಸೇರೊಂದು ಬತ್ತಿನ ತುಳುನಾಡ ಜನಕುಲು ಎಂಕುಲು. ಆಂಡ ಇನಿ ದಾದ ಒಂದುಂಡು ಬಂಟೆರೆಗ್ ಬಂಟೆ ಸಂಘ ಬಿರುವೆರೆಗ್ ಬಿರುವೆ ಭವನ ಕೊರಗೆರೆಗ್ ಕೊರಗೆ ಕ್ಷೇತ್ರ ನಮ್ಮ ನಮ್ಮ ನಡುಟೆ ಬಿರುಕು ಇಂಚಾಂಡ ನಮ್ಮ ಮಾತ ನಮ್ಮಂಚಿನ ಪಾಪದ ಕುಲು ವಾಸಂಗ ಪೋಡು ವಾ ಬಿರುವೆ ಕ್ಷೇತ್ರ ಪೋಡು ಇಂಚಾಂಡ ನಮ್ಮ ನಡುಟು ನಮ್ಮ ಮಾತ ಒಂಜಿ ಪನ್ಪುನ ಭಾವನಾಂಡ ಬರ್ಪುನಾಂಡ ಎಂಚ. ಭರತ ಕಂಡದ ತೊಟ್ಟಿಲಿಡು ಭಾರತಪ್ಪಿನ ಮಟ್ಟಿಲಿಡು ಗಟ್ಟಿ ಬೈಲು ಮಲೆತರಟು ಪಚ್ಚೆ ಪಜಿರು ಸೀರಿನರಟು ನೀಲ ಕಡಲ ಕೆರೆ ಬರಟು ಮೆರೆಯೊಂದುಲ್ಲಲಿ ಎನ್ನ ತುಳುವಪ್ಪೆ. ಬದುಕಿಗೆ ನೆಲೆಯಾದ ನಂಚಿನ ಭಾರತಾಂಬೆ ಎಂಕೇತು ಮುಖ್ಯನಾ ಎನ್ನ ಬದುಕಿಗೆ ಬದುಕುನ ಕಲೆ ಕಲ್ಪಾಯಿನ ತುಳುವಪ್ಪೆಲ ಎಂಕ ಆತೆ ಮುಖ್ಯ. ನಮ್ಮ ಜನಕುಲು ಕಾಡ ಮುರ್ಗ ನೀರ ಕಡಲು ಪುಂಚದ ಉಚ್ಚು ರಾಪಿ ಪಕ್ಕಿ ಉಂತಿ ಮರ ಪಾಡಿ ಕಡಲು ಉನ್ಪಿನ ನುಪ್ಪು ಕಾರ ದಡಿತಿ ಮಣ್ಣು ಪರಪಿನ ತುದೆಟ್ಟು ದೇವರನ್ನು ತೂಪಿನಕುಲು. ಅಂಡ ಇನಿ ಧರ್ಮದ ಪುದರು ಧರ್ಮದ ಪುದರದ ಲಡೈಡು ನಮ್ಮ ಪುದರ್ ಕೆನ್ನಗ ಸುರುಕು ನಮ್ಮ ಮಾತಿರ್ನಲ್ಲ ಚಿತ್ತ ಅಂದುವೆ ಕಲ್ಲಡ್ಕದತ್ತ ಪೋಪುಂಡು. Gate way of India ಓಂದಿ ಕೆಂಡ ಮುಂಬೈ ಪಂಡು ಬಾರಿ ಖುಷಿಟ್ಟು ಪನಳಿ ಅವೇ ರೀತಿದ gate way of Karnataka open ನಿಕಲು Google type ಅಂತ ನನ್ನ ಕುಡ್ಲಾ ಪಂದು ಬರನಿತ್ತನು. ಅಂಡ್ ಅವೇ ಕುಡ್ಲ ದಾದಾಂಡು ಮೊರಣಿ ಡಿಸೆಂಬರ್ 19 ಇಡೀ ಕುಡ್ಲ ಇಡೀ ಪ್ರಪಂಚನೇ ಒಂಜಿ ಬೆಚ್ಚಿ ಬೆರುಗಿನ ದೃಶ್ಯ ಎನ್ನ ತುಳುನಾಡುಡಾಂಡು. ಬಂದಲೆ ಬೇನೆ ಜೀವಗ್ ಬೇನೆ ಪಂದು ಜೀವ ಒರಿಪಾವನು ಧರ್ಮ ಅತ್ತು ಜೀವಗ್ ಜೀವ ಬೋಡು ಪಂದು ಕೊರ್ನಗ ಬರ್ಪಿನ ಕೆಂಪು ನೆತ್ತಿರ ಧರ್ಮದತ್ತು ಪುಟ್ಟಾನಗ ಜರ್ಮ ಕೊರ್ಪಿನ ಆ ಡಾಕ್ಟರ್ನ ಧರ್ಮ ನಮ್ಮ ಕೇನುಜ ಉನ್ಪಿ ನುಪ್ಪು ತಿನ್ಪಿ ನೀರು ಮಾತೇಟ್ಲ ಧರ್ಮ ನಮ್ಮ ನಾಡುಜ ಆಂಡ ಧರ್ಮ ಧರ್ಮ ಪಂದೆ ನಮ್ಮ ಪೆಟ್ಟು ಮಂತೋನ್ವ. ಒಂಜಿ ಪಾತ್ರ ನೆನಪುದಿಲ್ಲ ಯಾನು ಹಿಂದೂ ಯಾನು ಮುಸ್ಲಿಂ ಯಾನು ಕ್ರಿಶ್ಚಿಯನ್ ಪಂದು ವಾ ಧರ್ಮ ಕಲ್ಪೌಂಡು ಅವು ನಿಜವಾನ ಧರ್ಮ ಅತ್ತು. ನರಮಾನಿಗೆ ನಿಜವಾನ ನರಮಾನಿನ ಕರ್ತವ್ಯ ದೇವರನ ಮಿತ್ತ ನಂಬಿಕೆ ಮನುಷ್ಯನ ಉಲಾಯಿಪುನ ಮನುಷ್ಯತ್ವನ ವಾ ಧರ್ಮ ಕಲ್ಪಾಂಡೋ ಅವೇ ನಿಜವಾಯನ ಧರ್ಮ. ಆ ಧರ್ಮ ನಮ್ಮ ಅವಡು. ಜನ ಗಣ ಮನ ಅಧಿನಾಯಕ ಜಯ ಹೇ ಭಾರತ ಭಾಗ್ಯ ವಿಧಾತ ಈ ಪದ್ಯನ ಪ್ರತಿ ಸಲಿಕೆನ ರೋಮ ಸರ್ತಾಪಣು ಅವು ಕೆಲವರಿಗೆ ಅವು ದಾಪಣೆ ಎಂಕ್ಲೆಗೆ ಐತ ಅರ್ಥ ಗೊತ್ತಿಜ್ಜಿ ನಮ್ಮ ಮಾತೈನಿ ದಾಯ ಹಿಂದೂ ಮುಸ್ಲಿಂ ಬಂದು ಪೆಟ್ಟು ಮಂತ ನಮ್ಮ ಜನಗಣ ಮನನ ಖಾಲಿ ಪದ್ಯ ಆತು ಅಂದ ಆಯ್ತ ನಿಜವಾನ ಅರ್ಥ ನಮ್ಮ ಏಪಗ್ಲ ಅರ್ಥನೇ ಮಂತೋ ನಿಜ. ಬಂದುಲೆ ಒಂಜಿ ಕರೆಟ್ ತುಳುವೆರೆ ತುಳುವೆ ನಡುಟು ಬಲ ಇಜ್ಜಿ ಅನ್ಯ ಭಾಷೆದ್ರು ತುಳುನು ಒಲಿಪಾವುನ ಬುಲೆಪಾವುನಂಚಿತ್ನ ಛಲ ನಮ್ಮ ಜವನೆರಡೆ ಇಜ್ಜಿ. ತುಳುನಾಡ ಪರಂಪರೆ ಸಂಪ್ರದಾಯನ ಇನಿ Google WhatsApp YouTube ಹಿಡ್ದು ಅವೇನ ಬರೆದ ಬೊಕ್ಕ ಬತ್ತಂದ್ರೆ ಬಾಟಕದ ಪನ್ಪುಳಿತ ಪರಿಸ್ಥಿತಿ ನಮ್ಮ ತುಳು ಜವನೆರ ನಾದ್ಬೋತುನು. ತುಳು ಒಂಜಿ ಭಾಷೆ ಅತ್ತು ತುಳು ಒಂಜಿ ಸಂಸ್ಕಾರ ಅತ್ತು ಅವೊಂಜಿ ನಾಗರಿಕತೆ ತುಳುನಾಡನ ಉರಿಪಾವನು ಅವನ ಕಲಿಪಾವನು ಅವನ ಬೊಲಿಪಾವನು ನಮ್ಮ ತಾದಿ. 10 ದನ ತುಳುವೆರೆ ಗತ್ತಡು ಒಟ್ಟುಡು ಸೇರ್ನಗ ನಡುಟು ಮಟ್ಟದ ನಡಕೆಡು ಒರಿ ಬಿನ್ನೆ ಬತ್ತಂಡ ಬಲೆ ಅನ್ನ ದಾದ ಮನ್ಪುರಂದು ಕೇನುಜ hi bro WhatsApp ಅವು ಎಂಕ್ಲ ತುಳುನಾಡದ ಜವನೆರೆಗೆ ತುಳುತ ಮುತ್ತುಪ್ಪುನ ಮೋಕೆ ನಮ್ಮ ಮಾತ ತುಳುನಾಡದ ಕುಲ್ ಜವನೆರೆ ಯಾಂ ಪನ್ಪುನೀತೆ ನಮ್ಮ ಜೀವನ ಬಾರಿ ಎಲ್ಯ ಅವೇನ ಆಯ್ನಾತ ಪೊರ್ಲುಡ್ದಿವನ್ಗ ತುಳು ಒರಿಪೋಡಾಂಡ ಅವು ಖಾಲಿ ತುಳುವೆರ ದತ್ತು ದಾಪಣ ತುಳುನಾಡ್ರ ಖಾಲಿ ತುಳುವೆರ್ ಇಜ್ಜೆರು ನೆನಪದಿಲ್ಲ ತುಳುನಾಡರ ಮುಸ್ಲಿಮರುಳ್ಳೆ ಕ್ರಿಶ್ಚಿಯನ್ಲೇರು ಎಂಕುಲು ಅಕುಲ್ನೊಟ್ಟಿಗೆ ಅಕುಲು ಎಂಕುಲೊಟ್ಟಿಗೆ ಬೆರೆದು ಒಂಜಾದು ಒಂದಪ್ಪೆ ಜೋಕುಲಂಡ ಮಾತ್ರ ತುಳುನಾಡು ಬೆಳೆಯುಂಡು ಮೊಕ್ಕಲು ಪನ್ನೆಕನ ಎನ್ಮನೆ ಸಾಲುಗು ತುಳುನಾಡು ಇನ್ನು ಸೇರುಂಡು ಮಾತೆರ್ಲ ಒಂಜಾಕ ಆಯ್ನಾತ ಎಡ್ಡೆ ಮನ್ಪುಗ. Thank you.